ಕೈ ಪಾಡಚ್ಚು ಈಗ ನಿಮಿ ಕಟ್ಟದೇರಮ್ಮ ಕಟ್ಟದೇರು ಜಂಜಿ ಇದು ದೂರವಲ್ಲೇ ಲಾಗಿಂಡ ಕಾರ್ಗ ನಿಮಿ ತೂಲೆ ಮೂಲು ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏನ್ ಚೊಲ್ಲಾರ ಮಾತಿರಲ್ಲ ಸೌಖ್ಯಲ್ಲ ಪನೇನು ಇನ್ನೊಂದಿಲ್ಲ ಏರ್ಪುರಾನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ಜಿಯಾನ್ ದೆಂಜಿತು ಒಂದುಲ್ಲೆ ಬಾರಿ ಖುಷಿ ಒಂದುಂಡು ಕೈ ನಿಮಿ ಪಾಡಚ್ಚ ಇಕ್ಕ ನಮ್ಮನ ಊರ್ದ ದೆಂಜಿ ಆನೆರ ಕಣ್ಣಿತ್ತೆ ಕಣ್ಣು ಆನಿ ದೆಂಜಿ ಬತ್ತರ ಪೋತೆ ಬಂಡ ಆನಿ ದೆಂಜಿ ಒಂಜಿ ಬತ್ತಿಗೆ ದಿತ್ತಿಜಿ ಅಂಡ ಇನ್ನಿ ಎಲ್ಲ ಮೈಸನೆ ಹೆಂಗೆ ಕೊಟ್ಟು ಕಡ ಪೋತಂದು ದೆಂಜಿ ಬಾರಿ ಖುಷಿ ಆಗುಂಡು ದೆಂಜಿದ ಕಶಿಪೊಂದು ತಿನ್ಕೈ ನಿಂದ ಒಳ್ಳೆ ಜೀವದ ಜೆಂಜೆ ಕೊಡ್ತೇರೆ ಜೀ ಅಂತಲೆ ಮೂಲ ಎಂತ ಕಂಡ ನೀರು ಕೈ ಪಾಡ ಚಾಯ್ ಮಲ್ಪುಂಡು ಕೈ ಈತ ದೆಂಜಿ ಉಂಡು ಅಲ್ಲೇ ನಿಕ್ ನೀರು ಪಾಡ್ರುಂಡೆ ಏನಕ್ಕೆ ಗೊಲ್ತನ್ ಬಾಬಿಂಚೀರ ಅಟ್ಟ ಮುಟ್ಟ ನಿಮಗೆ ಕೊಯ್ದು ಗುಲ್ದೆ ಇದು ನೇಪಲ್ ಅಟ್ಟ ಮುಟ್ಟ ಕೊಯ್ದು ಅಟ್ಟ ಮುಟ್ಟ ಏನೇ ಓ ಜೆಂಜಿ ಮಲಮಲ್ಲ ಉಂಟು ಮಾತ್ರ ಜೆಂಜಿ ಫಸ್ಟ್ ಟೈಮ್ ಎಂಕುಲು ಜೀವದ ಯಾನ್ ಫಸ್ಟ್ ಟೈಮ್ ಜೀವದ ಓ ಅಲ್ಪ ಉಂಡು ಒಂದು ಮಲ್ಲ ಉಂಟು ಮಸ್ತ್ ಮಲ್ಲ ಉಂಟು ಓ ಮಲ್ಲ ಆಯ್ತಾ ಕಾರೆಲ್ಲ ಅಗ್ಗಿಲ್ಲ ಒಂದು ಇಂಚೆ ಮಲ್ತು ಇಂಚೆ ಮಲ್ತು ಬಾಯ್ತಿಲ್ಲ ಬಾಯ್ ಅಲ್ಲ ಬಾಯ್ ಗಿಲಾಟ ಬಿಡ್ರ ವಲ್ಲಿಗೆ ಎಂಚ ಮಲ್ಪುನು ಇಂಚ ಮಲ್ಪುಗ ಅಲ್ಲೇ ಉನೇನ್ ಪೂರ ಇತ್ತ ಕೆರಿಯರ್ ಐತ ಬೆರಿತ ಬಿಟ್ಟು ಇಂಚ ಉನೇನಾ ಜೆಂಜಿ ಜೋಡೆನ್ ಜೆಂಜಿ ಅಲ್ಲಿ ಅವು ಜೆಂಜಿ ಅವೇ ಪೂರ ಪಾರು ಶೋಕಲ್ಲು ಅದು ನಮ್ಮ ತಿಂದಾಗೆ ಬಾಬಾ ತಿನ್ಕನ ಅಲ್ಲೇ ತುಳ್ಳೆ ನನ್ನ ಬರ್ಪುಜಿನ್ನೆ ತುಳ್ಳೆ ನನ್ನ ಬರ್ಪುಜಿ ಜಿಯಾನ್ಗಂತೂ ಬಾರಿ ಖುಷಿ ಅಂಡು ದೆಂಜಿತೋದು ದಯಪಂಡ ಜೀವನ ಉಂಡತೆ ಪೂರ ಪರತ್ತೊಂದು ಪೂರ ಇತ್ತನತೆ ಐಕೋಸ್ಕರ ಬಾರಿ ಖುಷಿ ಆಯ್ತೆ ಇನಗೆ ನಿನ್ ಕೆರ್ದು ನಾಯಿಗೆ ವಾಡಗಾಗೆ ನಮ ತಿನ್ಕವನೊಂದಿದ್ದೆ ನಾಯಿಗೆ ವಾಡಗ ನಮ ತಿಂದ ತುಚ್ಚುಣುವನೊಂದಿಲ್ಲಿ ಅಂಚ ತೂಕ ನನ್ನ ಮಲ್ಪನಾಗ ತಿಕ್ಕುವೇನ್ ಜಿಯಾನ್ ಜಂಜಿ ಬತ್ತೊಂದು ಕಿದಾಡ್ನಿ ದೂರ ದೂರ ಬಾಬು
ಜಂಜಿ ಮಲ್ಪ ನಾಯಿ ಉಂಟು ಬಾಬು ಅಲ್ಲ ನಾಯಿ ಪಿರಾಡೇನೆ ಬರ್ಕೊಂಡು ದುನ್ನುಂಡೆ ತಿನ್ಪಾರ ಇರು ಜಂಜಿ ಎಂಚ ಕಷ್ಟ ಮಲ್ತೆ ತಿನ್ರಾಗೆ ಹೊಲ್ತದು ಮಲ್ಪಾರ ಏನು ಕಾರ್ ದಿಪ್ಪನೆತ್ತ ಕಾದ ಅಲ್ಲ ಅಮ್ಮ ಉಗುರು ಮಾತ್ರ ಅದಂಗ ಉಗುರು ಪೆಟ್ಟ ಒಂದು ಒಂದೇ ಇಂಚ ದಿಪ್ಪನೆ ನೆತ್ತ ನೋಡಿ ಎಂದ ಪೇ ಉಗುರು ಉಗುರು ಬಂಡ ಒಂದು ಅತ್ತೆ ಅಲ್ಲಿ ಒಂದು ಎಲೆ ಇಲ್ಲ ಮಂಚದ ಒಂದು ಪೂರ ಹೋಗುದು ಉಗುರು ಹೋಗಿದೆ ಉಗುರು ಎಲ್ಲಿ ಇಲ್ಲ ಅತ್ತೆ ಒಂದು ಉಗುರ್ದೆ ತಂದಿಲ್ಲ ಅಲ್ಲಿ ಅವ್ರು ಕೈಯಾರು ಪೂರ ಹೋಗ್ತದೆ ಒಂದು ಕೊಂಬ ಬೇರೆ ಅಲ್ಲ ಕೊಂಬ ಬೇರೆ ಕುಲ್ಪು ಅವಾಗ ಜಂಟು ದೆಪ್ಪರ ಕೊಂಬ ಬರೀತಾರೆ ಮುಗಿ ಇದು ಕೊಂಬರು ಆಂಗಪ್ಪ ಮಣ್ಣು ಪಾಡ್ರ ಅಲ್ಲಿ ಅಲ್ಲೇ ಕಲ್ಬಾಡು ಅಂದಪ್ಪು ಕಲ್ಬಾಡ್ರ ಒಂದು ಪಕ್ಕ ಬರ್ಪುಂಡು ಮೇಲ್ಗೆ ಜಂಜಿ ಮಲ್ಪನ ಏರಿಯಾಗ್ಲ ಗೊತ್ತಿದ್ರಿಂದ ಮೂಲ್ ತೂಲೆ ಬೆಂಕ ಬರ್ಪುಜಿ ಅನ್ ಕಾರ್ದೈತ ಅನ್ನುಂಡತೆ ಬೇರೆ ಮಾತ್ರ ಕೊಲ್ತು ಕೊಡೊಂದಿಲ್ಲ ನಾ ಪಪ್ಪ ಮಲ್ತೊಂದಿಲ್ಲೇರು ಅಂಚಾಗೆ ಬೆಂಕ ಪೋಡಿಗೆ ಹಾಕೋಣ ಒಲ್ಲ ಕೊಂಬ ಬೇರೆ ಅಲ್ಲೇ ಮುಂದುಂಡತೆ ನೆತ್ತ ನಿಮ್ಗೆ ಕೈಗೆ ತಿಕ್ಕಂಡ ಕೈಯೇ ತುಂಡ ಬೇರೆಲ್ಲ ತುಂಡ ಅವಕ್ಕೋಸ್ಕರ ಜಾಗ್ರತೆ ಮಲ್ಪೋಡು ಗೊತ್ತಿತ್ತು ನಾಲ್ಕು ಮಲ್ಪೋಡು ಹಾಕೊಂಡು ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ಅಂಚೊಂಚೂರು ಪೋಡಿಗೆ ಹಾಕೊಂಡು ಒಂದೆರಡು ಸರ್ತಿ ಜಂಜಿ ಮಲ್ತನ ಟೀ ಎಂಡ ತಣ್ಣೆ ಅನ್ಕ ಮಲ್ತೆಂಡ ಅದು ಪೋಡಿಗೆ ಅಂದ್ಬಿಟ್ಟು ಹಾಕಲ್ಲೆಕ್ಕನ ಮಲ್ಪೇನ ಅದೇ ಅಮ್ಮ ನಾನು ನೀನು ಮಲ್ಪೇನೆ ನೀನು ಮಲ್ಪಿದ್ದೇನೆ ಒಂದು ತೆತ್ತಿ ಬಿಡಿಸೋಪ ಅಲ್ಲ ಮಲ್ಲ ಒಂಜಿ ಕಾರ್ ನೆಟ್ಟದಿಲ್ಲ ಒಂದು ದಕ್ಕನ ಒಂದು ದಕ್ಕನ ಅಲ್ಲ ಓಡು ಓಡು ಅಲ್ಲ ಇದು ಏತು ಗಟ್ಟಿ ಉಂಡತೆ ಈಗ ಕಲ್ಲು ತುಂಬ ಉಂಡಲ್ದ ಅಲ್ಲ ಅಲ್ಲ ನೆತ್ತ ಕಣ್ಣೊಂದು ಜಂಜಿದ ಒಂದು ಕಣ್ಣು ಎಂಕ್ಲೆನ ಕೂರೆಲ್ಲ ಬತ್ತೆ ಕೂರ ದೆಂಜ ಆಯ್ ಬೊಕ್ಕ ತೂವಾರ ಆಯ್ಗೊಂದು ಮಲ್ಪರ ಕೊಡ್ದೆ ಆಯ್ಗಲ ಒಂದು ಮಲ್ಪರ ಕೊಡ್ದಿತ್ತು ಎಂಕ್ಲೆನ ಮಲ್ತದ ಅಂಡು ಒಂದು ಜನ ಇತ್ತು ಎಂಕ್ಲೆ ಜಂಜಿ ಮಲ್ಪರ ಈತು ದೆಂಜಿ ತಿಕ್ಕಂಡು ಈತು ಬತ್ತಂಡು ದೆಂಜಿ ಏತಿತ್ತಂಡು ಐಟು ಈ ತಾಂಡು ಪೂರ ತುಂಡು ಮಾಡ್ತದೆ ಐನು ಪೂರ ಕ್ಲೀನ್ ಮಾಡ್ತದೆ ನಾನು ಅರ ದೆಕ್ಕರುಂಡು ನೀನು ಐಟು ಜಾಲಿ ತಾಡ್ನು ನೀರ್ಲ ಅರಿಯೋಡು ಕೈಕೋಸ್ಕರ
ಉಂಕುಲು ರಡ್ಜನ ತುಲೆ ಅಡಿಗೆ ಮಲ್ಪನ ಬುಡ್ದು ತಿಂಡಿ ತಿನ್ನು ಉಂಕುಲ್ದೇರ ಉಲಾಯಿ ಕುಲೊಂದು ಮೂಲು ಸಾಮಾನು ಪೂರ ರೆಡಿ ಮಲ್ತೀತೇರು ಮುಂಚಿ ಬೊಕ್ಕ ಧನಿಯಾ ಪೂರ ರೆಡಿ ಮಲ್ತು ದೀತೇರು ನನ್ನ ಜೀರ ಪೂರ ಪಾಡ್ರುಂಡು ಅವು ಪೂರ ಅಮ್ಮ ಬತ್ತೇರು ಪಾಡುವೇರು ಈತ ರೆಡಿ ಮಲ್ತು ದೀತೇರು ಒಂದು ರಮ್ಯ ಈತ ರೆಡಿ ಮಲ್ತು ನನ್ನದ ಅಮ್ಮ ಬತ್ತ ಪಾಡುವೇರು ದಾದ ಪಂಡ ಅಲೆಗ್ ಸರಿ ಸಾಮಾನು ಪಾಡ್ರೆ ಬರ್ಪುಜು ಅಂಚ ಅದು ಈತೀತ ಪಾಡ್ದು ದೀತೋಳು ಸರಿಯ ತಪ್ಪನ್ ತೂವರ ಮುನ್ನೀರು ಕಟ್ ಮಲ್ತದಲ್ಲ ದೀತೇರು ಅವು ತಿನ್ಪುನ ಅಂಚ ನೋಕುದು ಅಂಚ ತಿನ್ನೋಳೆ ಮುಗ್ಲೆ ಇಲ್ಲ ತಾರೆ ಕಟ್ ಮಲ್ಪರೆ ಇಂಚ ಕುಲೊಂದು ಕಟ್ ಮಲ್ಪನ್ ತುಲೆ ಇಂಚ ಲೈಟ್ ತಾರ ಇಡ ಏನವ ಇದು ನಮ್ಮ ಮುಂಗೆ ಇದನತ ಇಂದ್ರಕ್ಕಿತ್ತೆಲ್ಲಡ ಎಂಕ್ ಬೋಡು ತೂಕ ಏರೇ ತಿಕ್ಕೊಂಡೊಂದು ರಮ್ಯನ ಸ್ಪೆಷಲ್ ಅಡಿಗೆ ದೆಂಜಿದಾಗ ಪಂಡ ಅಮ್ಮಲ ಹೆಲ್ಪ್ ಮಲ್ಪೇರು ಪಣ ಪೂರ ಗೊತ್ತು ಜಲಿಗಳ ಅಡಿಗೆ ಒಂತಂತೆ ಬರ್ಕೊಂಡಾತೆ ಸಾಮಾನು ಪೂರ ಅಮ್ಮ ಬೊಕ್ಕ ಓರಿದನ ಪೂರ ಸಾಮಾನು ಪಾಕ ಅಮ್ಮ ಪಾಡ್ದು ಕೊಡ್ಪೇರು ಅಂಚ ನನ್ನ ಕಡೆ ದಾಯಿ ಬೊಕ್ಕ ತಿಕ್ಕುವೇನು ಸಾರಾಯಿ ಪೊತ್ತೊಂದು ಸುಕ್ಕ ಮಲ್ಪನ ಸುಕ್ಕ ಮಲ್ಪಾರ ಏನಿ ಇದು ಪುರಾಂಡು ಒಂದು ಸುಕ್ಕೋಗತ್ತೆ ದೊಡ್ಡ ಕಡೆದು ಬಿಡ್ತೋಲು ಅಂಚ ಮೂಲು ಅಮ್ಮ ಒಗ್ಗರಣೆ ಪೂರ ರೆಡಿ ಮಲ್ತೊಂದುಲ್ಲೇರು ನಾನು ರೆಪ್ಪು ಆಡೋಡತ್ತೆ ಇದಕ್ಕೋಸ್ಕರ ಒಗ್ಗರಣೆ ಕೊಡೊಂದುಲ್ಲೇರು ಒಗ್ಗರಣೆ ಇದು ಪಾಡೊಂದುಲ್ಲೇರು ಉಪ್ಪು ಪಾಡೊಂದುಲ್ಲೇರು ಅಮ್ಮ ಇತ್ತು ಒಗ್ಗರಣೆ ಹಿಡ್ದೀನಿ ಆಯ್ತಮ್ಮ ಒಗ್ಗರಣೆ ಹಿಡ್ದು ನಾನಂತ ಮಂಜಲ್ಲ ಪೊಡಿ ಪಾಡೊಂದಲ್ಲ ಮಂಜಲ್ದ ಪೊಡಿ ಪಾಡ್ದು ಉಪ್ಪು ಪೂರ ಪಾಡ್ದು ಮಿಕ್ಸ್ ಮಾಡ್ತು ಬಿಟ್ಟೆ ಬೈಯರ ದೀತೇರು ಪೆತ್ತಾಲೆಲ್ಲ ಬರಿ ಇರುತ್ತೆ ನನಗೆ ಇದೆಟ್ಟು ಕಟ್ಟಾರ ಬಂದು ಬರೋದಿಲ್ಲ ಕೂರ ಕೂಟೊಂದುಲ್ಲಲು ಇತ್ತು ಅರೆಪು ಬಾಡಿಯೋಲು ಅರೆಪು ಪಾಡಿ ಮಿಕ್ಸ್ ಮಾಡ್ತದು ನಾನು ಮಿಕ್ಸ್ ದಂಡೆ ಚೂರು ತುರಾತ್ ಮೈಪೋಲೈಕೆ ಸುಕ್ಕಾತೆ ಅಂಚೆ ಹೆಚ್ಚ ನೀರು ತೆಲ್ಪ್ ಮಲ್ಪೊಡೊಂದಿಜ್ಜಿ ನಮ್ಮ ಕೋರದ ಸುಕ್ಕ ಮಲ್ತ್ಲೆಕನೆ ಈ ಸೈಡ್ ಬಲಜಿರು ತೋಜ್ಜಿ ಕ್ಲಿಯರ್ ಬರ್ಪುಜಿ ಮಿಕ್ಸ್ ಮಾಡ್ಕೊಂಡಿಲ್ಲ ಪೂರ ಯಾವತ್ತ ನೀರು ಇನ್ನು ಮಂಡೆ ಅಡ್ಡ ಹಾಕೊಂಡು ಕುದ್ದಿ ಒಂದು ನಿಂತೆ ಕದ್ದಿ ಬೊಕ್ಕ ಹಾಕ್ಕೋತಿದ್ದನ್ನ ತಾರಾಯ ಪಾಡ್ಬೋದು ನಾನು ಬತ್ತನ ರೆಪ್ಪು ಇದು ತಾರಾಯ ಪಾಡೊಂದುಲ್ಲಲು ಕೊತ್ತದನ ತಾರಾಯಿ ಎಂಜಿದ ಸುಕ್ಕಲ ರೆಡಿ ಆಂಡ್ ಶೋಕ್ ಆತಂತಲೆ ಕಲರ್ಫುಲ್ ಆದ್ಲ ಕಾರಲುಂಡು ಬೊಕ್ಕ ತೂವಾರ್ಲ ಶೋಕ್ ಉಂಡು ನನ್ನ ತಿಂದು ತೂಪೇನೆ ಎಂಚಾತನ ಬಂದು ಯಾನಿತ್ತ ಟೇಸ್ಟ್ ಮಲ್ಪರ ಕುಲ್ಲಿನಿ ಎಂಚಾತನ್ ತೂಕ ಕಷ್ಟು ಪುರ ಎಂಚಾತನ್ ಉಪ್ಪು ಪುರಿ ಖಾರ ಪುರ ಒಯ್ತೊಂದು ಪಂದು ತೂಪೇನೆ ತೂದಿನ್ಕ್ಲೆ ಪನ್ಪೇನೆ ಎಂಚಾತೇನೆ ಉಂಡು ತೂವಾರ ಅಂತ ಮಸ್ತ್ ಖುಷಿ ಹಾಕೊಂಡು ದಡ ಬಂಡ ಕಲರ್ ಆದ್ ಬೈದಿನತೆ ಕಲರ್ ಬಂಡ ಖಾರದಲ್ಲಿ ಉಪ್ಪು ತೋಜಿಡು ತೂಕ ತಿಂದು ಟೇಸ್ಟ್ ಮಲ್ತ್ ಪನ್ಪೇನೆ
ಎಂಚಾಯ್ತು ಸೋಕೊತ್ತು ತಿಂದ್ರೆ ಮಾತ್ರ ಮಸ್ತ್ ಕೊಟ್ಟು ಆಯ್ತಾ ಇಂದು ಪೂರ ಉಂಡತ್ತೆ ಓಡು ಪೂರ ದಿತ್ತದು ಖಾರ ಪೂರ ಕರೆಕ್ಟ್ ಆಗ್ತದೆ ಉಪ್ಪು ಪುಳಿ ಖಾರ ಪೂರ ರಮ್ಯನ ಸ್ಪೆಷಲ್ ಕಲ್ಪು ರಮ್ಯನ ಲಮ್ಮನವ ದೂರಪ್ಪ ఆయన టారీ గింజాದ దూర దూరం ఉన్నారా బొమ్మల కొనారాగా ಒಂದ್ಸರಿ ನ್ಯಾರಿ ಬಾತೊಂದು ಜವಲ ನಮ್ಮ ಊರ್ ದಾರಿ ಇಂದತೆ ಅವು ಬಾತೊಂದು ಪೂರ ಜಿಂಜಾದು ನಮ್ಮನೆಲ್ಲ ಉಂಡೆ ಮಸ್ತ್ ಕೊಡ್ತುಂಡು ಒಂದು ರೆಡ್ ಕೈಟ್ಲ ಬಾತೊಂದು ತಿನ್ನೋಡ ಅವನತ್ತೆ ಅದಕ್ಕೋಸ್ಕರ ನಾನು ಈತ ಎಲ್ಲ ವಿಡಿಯೋ ಇಡಗೆ ಏನ್ ಮಾಡ್ತೆ ದಯಪಂಡ ನೀನು ತಿಂದು ಮುಗಿಕೊಡತ್ತೆ ಅದಕ್ಕೋಸ್ಕರ ನಿಕ್ಲೆ ಇಷ್ಟ ಆಗಿತ್ತು ಬಂದ್ಯಾನ ಏನ್ ಇಷ್ಟ ಅಂಡ ಒಂಜಿ ವೇಳೆ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ನೆಕ್ಸ್ಟ್ ವಿಡಿಯೋ ನಮ್ಮ ದಿಕ್ಕಗ ಅಜ್ಜಿ ಅಡ್ಡ ಅಡ್ಡ ಪಾರೊಂದಿರ್ಲೆ ಅಂಚ ಮಾತೇರಿಗ್ಲ ಬಾಯ್ ಬಾಯ್ ನಿಕುಲ್ಲ ಟ್ರೈ ಮಾಡ್ತಲೆ ಇಂಚೆನ ಮಲ್ಪಾರ ಬೊಕ್ಕ ತೂಕ ನೆಕ್ಸ್ಟ್ ಟೈಮ್ ಸರಿಯಾದ ರೆಸಿಪಿ ಮಲ್ಪಾರ ತೂಪೆನ ಪ್ಲಾನ್ ಉಂಡು ಪಿದೆಯವಲ್ಲ ರೆಸಿಪಿ ಮಲ್ಪೋಡು ಬಂದು ಪಂಡ ನಮ್ಮನ ತೋಟದ ಬರಿಟ ಖಂಡದ ಬರಿಟ ಪೂರ ಸದ್ಯ ಗಾಯಿಜಿ ಟೈಮ್ ಇಜ್ಜತೆ ಅಂಚ ನಂಜಿ ಪಂಡಲ ಅವಳ ಒಂಜಿ ಪ್ಲಾನ್ ಮಲ್ಪುದು ಅವಳ ಒಂದು ಮಲ್ಪೆ ಅಂತಿದೆ ಅಮ್ಮನ ಟುಡು ಅಮ್ಮಗೆ ಏನ ಪೂರ ಅಡಿಗೆ ಪೂರ ಬರ್ಕುಂತಲೆ ಐ ನಿಕ್ಲೆಗ್ಲ ತುಜಪ್ಪವೇನು ಇತ್ತೆ ಹೊರಗೆ ತಿಂದದು ಪೂರ ಯಾನೆ ತಿನ್ಪುಜಿ ಮಾತೆರೆಗ್ಲ ಹೊರ ಕೊರ್ದು ಯಾನ ತಿಂದದು ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್